ಹೊಸತ್ತಾಯಿನ ಫ್ಲ್ಯಾಟ್ ತಿರ್ತದ ಏನ ಬಾರಿ ಜೋರುಲೆ ಇಂದು ಏತ್ ರಾವು ನುಂತು ಲಗಿ ಉಮೀಲೆ ಹಾಯ್ ಮತ್ತೆ ರೆಗ್ಲಾ ಎಂಚಲ್ಲರು ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಕಾಂಡೆನೆ ಎಂಕುಲು ಕುಡ್ಲಕ್ ಪೋವೊಂದುಲ್ಲ ಕಾಂಡೆ ಬ್ಲಡ್ ಟೆಸ್ಟ್ ಮಲ್ಪರೆಂಡು ಅಂಚ ಪಕ್ಕ ಡಾಕ್ಟರ್ ರೆಗ್ಲಾ ಪೋರೆಂಡು ಅಂಚ ಪೋಂದುಲ್ಲ ಅಮ್ಮ ಮಾಮಿ ಪೂರ ಒಲ್ಲೇರು ಎಂಕಲು ಬ್ಲಡ್ ಟೆಸ್ಟ್ ಆದ ಪೂರ ಬತ್ತ ಮೆಗ್ದಿನಿಲ್ಲ ಬತ್ತ ಬ್ಲಡ್ ಟೆಸ್ಟ್ ಆದ ಬುದ್ಧಿಮಂತರವಲ್ಲೇ ಓಕೆ ಕೂಕು ಒಳ್ಳೆ ಪಿಯೋ ಮಾಮಿ ಜಪ್ಪರಂಡ ಅಮ್ಮ ಜತ್ತದ ವಾಜನೆ ಇಲ್ಲ ಅಶು ಎಗ್ ಬುರ್ಜಿ ಅಂತೀವಿ ಮಲ್ಪುರಿ ರೆಡಿ ಯಾವ ಇದಡುಗೆ ಎಲ್ಲ ಮೆಗ್ಗಿಲ್ಲ ಚೂರು ಹಂಪನ ಕಟ್ಟೆ ಹೋಗುದಿಲ್ಲ ಚೂರು ಪರ್ಚೇಸ್ ಮಲ್ಪರಿ ಉಂಡು ಅಂಚ ಬೊಕ್ಕ ಡಾಕ್ ಮಾಡಿ ಬೈಯರ್ ಪೋರು ಅಂಚ ಎಂಕುಲು ಹಂಪನ ಗಟ್ಟೆಗೆ ಹೋಗುದಿಲ್ಲ ಸಾಂಬಂದಿತ್ತುಂಟು ಬಚ್ಚು ನೋಡಪ್ಪರಿದೆ ಸ್ಕೂಟಿ ಯಾನು ಎಣ್ಣು ಅಂತೀನಿ ಸ್ಕೂಟಿ ಜೀಜಿ ಸ್ಕೂಟಿ ನೇರು ಬರ್ಸಲ್ಲ ಬರ್ಪು ಮುಗ್ಗಾಲು ಉಂಡಿನಿ ಇನ್ನು ಮುಂಚೆ ನುಂಗವನಲ್ಲ ಇಂಚ ನೀನು ಅಡ ಸ್ಲ್ಯಾಪ್ ಬಿಡ್ರಿ ರೈಟದಿ ಬಸ್ ತಿಕ್ಕೊಂಡಿದ್ದೆ
ಹೊಸತ್ತ ಇನ್ನು ಫ್ಲ್ಯಾಟ್ ತಿರ್ತದ ಏನು ಹಾಂ ಜಾಲಿ ಹಾಂ ಮಂಜಿರಟ್ಟು 5 ಫ್ಲೋರಾ ಅಮ್ಮ ಎಲ್ಲ ಸೋಮಣ್ಣ ನಡಿ ಹೋಯ್ ಇಲ್ಲ ಕಾಂಡೆ ಬೆದ್ರ ಬೋರ್ಡ್ ಮಿಗ್ದಿ ಚೆಕಪ್ ಬೋರ್ಡ್ ಲೆಗ್ ಟೆಸ್ಟ್ ಉಂಟು ಅಡ್ಮಿಟ್ ಒಂದು ಪೇರೆ ಗೊತ್ತಿದೆ ಅಪ್ಪ ಇಲ್ಲ ಬರ್ತದೆ ಅಂದೆ ಅದೇ 9 ಮಂತ್ಸ್ ಫುಲ್ ಆಂಡು ಅಣ್ಣ ಬೆಗ್ದಿರುವ ಎಲ್ಲ ಕಾತಂಜನೆ ರೇಪೋ ಅದರವರೇ ಅಪ್ಪಿಂದಂತ ಅವರೇ ಇದೆ ನೆಗಲಿ ತಪ್ಪಾರೆ ಮಕ್ಕಳೊಟ್ಟಿಗ ದೂರ ಪೋರೆ ಇದವರು ಅತ್ತತ್ತು ಅಲ್ಲಟಿಗ ನಿದು ಬ್ಯಾಕ್ ಪಾಪರ ಅಪ್ಪಳು ಅಣ್ಣ ಮಲ್ಲ ಚೂರು ನಾನು ನೆಕ್ಸ್ಟ್ ಇಯರ್ ಕಾಜಿ ಪಾಡ್ರೆಗ ಕೆಬಿಕ್ ಪೂರ ಮಲ್ಲ ಪಚ್ಚೆದ ಕಲರ್ ಬಿತ್ತಿನ ಜುಮ್ಕಿ ಮರಡಿ ಜುಮ್ಕಿ ವಾಟರ್ ಬಾರಿ ಕೊಂಡೋಗಿತ್ತು ನೆಕ್ಸ್ಟ್ ಪೂರ ಅಲ್ಪ ಪ್ಯಾಂಟ್ ಕೊನಕಿನದ ಟ್ರೆಡಿಷನಲ್ ತೂತು ಜೊತೆಲೇನೆ ಅವೆನ ಪನ್ನ ದಾಚಂತಲೆ ಕಾಜಿ ದಿದು ಪೂರ ದಿ ಹೆಂಕ ಪ್ಲೇಟ್ ಪ್ಲೇಟ್ ಬರ್ಲೆ ಪ್ಲೇಟ್ ಪೂರ ಸಾಮನಿ ನಮಗೆ ಹೆಂಕ పెజ్జిందుల్ల మగల కావాలి ఇప్పుడు ಮಂಜೇಶ್ವರದ ಐತೆ ರೇಷನ್ ಸೀರೆ ಬರ್ತದೆ ಇಲ್ಲದನ್ನು ಮಂಜೇಶ್ವರದ ಎಂಕಲ್ ಇಲ್ಲದು ಅಡ್ರೆಸ್ ಬರ್ತೀನಿ ಥ್ಯಾಂಕ್ ಯು ಏನ ಮನೆ ಹೇರ್ ಬೈದಿರಿಂದ ಅಚ್ಚು ರಂಜು ಮಾಮ ಶ್ರುತಿ ರಂಜು ಮಾಮಲ ಶ್ರುತಿ ಅಂತಲೇ ಬೈದಿರ್ ಮನೆ ಇಲ್ಲ ಸಿಕ್ಕೇನೆ ಇಲ್ಲ ಆ ಮೂಲ ಹೊತ್ತು ಪಾತಿರ್ ನಿಜ ಅವ್ರು ಮಾತ್ರ ಪಾತಿರ್ನ ಮೂಲತ ಒಂಜಿ ವಿಡಿಯೋ ಪಾತಿರ ನಿಜ ನಾಯೆ ಅನ್ಎಕ್ಸ್ಪೆಕ್ಟೆಡ್ ವಿಸಿಟ್ ಶೋನಾ ಅರ್ಶನ ಅಲ್ಲಿ ಅರ್ಶನ ಪಾತಿರ್ಲಿ ಇನ್ನು ನಿಂಕಿನ ಒಂದು ರಿಯಾಕ್ಷನ್ ಇದ್ದು ಮಾರೆ ಒಂಜಿ ಪಾತಿರ ಲೈಟ್ ನಿಂತು ಬಂದಾರೆ ಏನೋ ಒಂದು ನಿಂತು ಬಂದಾರೆ ಅವಳು ಅಪ್ಪಲು ಜೋಕುಲು ಇತ್ತಿರಟ್ಟು ಗೊತ್ತಾಗ್ತದೆ ಇವಳಿಗೆ ಅವ ಯಾರು ಜೋಕುಲು ಅವರ ಆಡಿರ್ ಪೋಯ್ ಬಣ್ಣ ಟಾಟಾ ಬಾಯ್ ಬಾಯ್ ಬತ್ತಲ ಒಣ ಸ್ವಲ್ಪ ಅಂದ್ರೆ ಪಿತಡಿಯರ್ ಬತ್ತಿನೇ ಪನ್ನ ಒನ ಸತ್ಯ ನಿಂತು ಸುತ್ತಕಳ್ಳ ಗಾಡಿ ರಾಂಚೇನೇನಾ ಆಚೆ ಬಾರೆಲ್ಲ ತಂಪಪ್ಪ ಆಯ್ತು ಅನ್ಪು ಇವರು ಪೋಯ್ ಅರ್ಧ ಪೋಯ್ ಒಕ್ಕ ಬರೋಡ ಅವನಿ ಪೋಯವಾ ಇಂದೇರ್ನೆ ಮುಂಚಿನ ನಿನ್ನ ಪಿಕ್ಚರ್ ಗಾಡಿ ಹಿಡಿದ ಬೋಡ ಬಿಟ್ಟು ನಷ್ಟ ಬಟ್ ಐ ಪೋಪು ನಂದಜ ಐ ಪೋಪು ನಂದಜ ಕೆಂಪುದ ಬಾಯ್ ಬಾಯ್ ಬಕಾಯಿ ಬೊಕ್ಕ ಬೇಜಾರವು ಬಾರಿ ಜರ್ಲಿ ಓರೈಗೆ
K19 ಅಂತ ಪೂರ ಗೊತ್ತು ಗೌರ್ಮೆಂಟ್ ಬಸ್ಸೇ ಗೊತ್ತುಂಡಿಗೆ ನಾನು ಒಂದು ಗೊತ್ತಾಗ್ತದೆ ಇದೇ ಪುಣ್ಯಕೋಟಿ ಅವನು ಬ್ರ್ಯಾಂಡ್ ಪುಣ್ಯಕೋಟಿ ಎಂದು ಪಾರ್ಟಿ ಟಾಟಾ ಬಾಯ್ ಬಾಯ್. ಬಾಯ್ ಬಾಯ್. ಹಾಲು ಬಲ್ತಲ್ಲ. ಹಾಂ ಅಕುಲ್ ಪಿದಡಿಯರು ಒನಸ್ ಮಲ್ತು ಚೇರು ಅಕುಲ್ ಪೋಯರು ಒನಸ್ ಮಲ್ಪಂದೇನೆ ಹಂಚತ್ತೆ ಇಂಕುಲು ಒನಸ್ ರೆಡಿ ಆಗ್ತೀನಿ ರೆಡಿ ಆಗ್ತೀನಿ ನಂಗದೆ ಓ ಸೀರಿಯಲ್ ಅವನು ಒಬ್ಬ ಟಿವಿ ತೂಕಿನೇ ಅಪ್ಪ ಏನೋ ಒಂದ್ಸಲ ಟಿವಿ ತೂಕಿನಿ ಟಿವಾ ಜೋರ್ ಥರವೆ ನಾನು ದೊಂಬು ಹೋಯ್ನು ನಡತ ಸಾಕು ನಡತು ಏತು ನಡಪ್ಪ ಏನೋ ಇಲ್ಲ ಸಾಮಾನು ಆಯ್ತು ಕೊಡು ಬೇಬ ಒಲ್ಲರ ಮೂಲ್ ಬಲೆಗೆ ಒಂದು ಮೂಳು ಟೀ ತುಪ್ಪುಡು ಎನ್ನ ಬಂಗಾರ ಮೂಳು ಉಳ್ಳಲು ಹಾಯ್ ಮಪ್ಪಲೆ ಬಂಗಾರ Ancle. ಹಾಯ್ ಮಪ್ಪಲೆಯಾ Ancle. ಹಾಯ್ ಬನ್ನೆ ಬಾಯ್ ಪುಣ್ಯ ಹಾಯ್ ವೀರೇಜ್ ಎತ್ತು ಪಾಡಾಡ್ತೀನಿ ಏರ್ ಕೊಡ್ನೆ ವೀರಿಗೆ ಎಂತ ಕಟ್ತೀನಿ Timbi box. Ancle. She's a good girl. ದಾದಿ ತುಪ್ಪಿ ನೀರು ಸ್ಕೂಲ್ ಬತ್ತು ಹೋಮ್ವರ್ಕ್ ಮಪ್ಪರೆಜ್ಜೆ ಹೋಮ್ವರ್ಕ್ ಮಲ್ಪುನ ಎದ್ದಾಗ ಮಲ್ಪುನ ಬೊಕ್ಕನೆ ಆ ಚಟ್ಟಿ ನೀವು ಕುಳ್ಳುವೇರು ಬರ್ಚೆ ಕುಳ್ಳುನು ಯಾನ್ ಕೊಪ್ಪೆ ಅದು ಚೇಂಜ್ ಮಾಡ್ತಿದ್ದಿ ಏನು ಅಮ್ಮನೆ ಮೀರುಂಡ ಕಮ್ಮಿಲ್ಲ ದಾದ ಒಬ್ಬು ನಿಕ್ಕಲು ಇತ್ತಿನ ಮಿತ್ತು ಉಮಿಲ್ ಚುಚ್ಚು ಇಂದ ಏತ್ ರಾವು ಒಂದು ಲಗಿ ಉಮಿಲ್ ಓಲೆ ಮೌಲ ಇನ್ನು ಬರೇರೆಲ್ಲ ಉಂಡಲಿ ಬೊಚ್ಚಂದ ಸರಿ ಬ ಸಾಕು ಒಂದು ಎಕ್ಕ ಮಾಡೋದಂತೆ ಹೋಯ್ತು ಅಂತೆ ಬೀಳ್ತಾ ಕೈ ತರಲೆ ಇಲ್ಲ ತರ ಅಂಪನ್ ಗಟ್ಟೆಗೆ ಪೋದಿತ್ತು ಅವಳು ವೀಡಿಯೋ ಮಲ್ಪರೆಗೆ ಆಯ್ಜಿ ಇಲ್ಲದ ಕೆಲವು ಐಟಮ್ ಪೂರ ಇತ್ತಂಡು ಕೈಟ್ ಅಂಚ ಮೊಬೈಲ್ ಪತ್ತರೆಗೆ ಆಯ್ಜಿ ಇತ್ತ ಇಂಕುಲು ಹಾಸ್ಪಿಟಲ್ ಪೋವೊಂದುಲ್ಲ ಹಸ್ಬೆಂಡ್ನ ಮಾಮನ ಮಗಲ್ ಅಡ್ಮಿಟ್ ಆತೇರು ಅಲ್ಲಿಗೆ ಪೇಯ್ನ್ ಬರೋಂದುಂಡಿಗೆ ಅಂಚ ಇಂಕುಲು ಹಾಸ್ಪಿಟಲ್ ಪೋವೊಂದುಲ್ಲ ರಿದ್ವಿ ಮಿಗ್ದಿನ ಇಲ್ಲಡೆ ಇಲ್ಲಲು ಯಾನು ಮಾಮಿ ಹಸ್ಬೆಂಡ್ ಇಂಕುಲು ಇಜ್ಜನ ಪೋವೊಂದುಲ್ಲ ಏರಿಕ್ ಫೋನ್ ಅಂತ ಯಾನು ಅನಿತ ಚಿಕ್ಕಮ್ಮ
ಅವನು ಡ್ರಿಪ್ಸ್ ಪೂರ ದೀದಿತ್ತೆ ನಾವು ನಡಪ ಒಂದಿಲ್ಲ ಇದಕ್ಕೆ